ಹಲೋ ಹಾಯ್ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಯಾನ್ ಆ್ಯಕ್ಚುಲಿ ಇನಿ ಕೋಲದಾನಿ ಕಾಂಡೆ ಇತ್ತೆ ಪಿದಡೊಂದುಲ್ಲೆ ದಾಯಿ ಗೊತ್ತುಂಡೆ ಕೋಲದಾನಿ ಕಾಂಡೆ ಮೂಲು ಕೆಲವೆರ್ನ ಎಲ್ಲಡು ಗಣಹೋಮ ಆಪುಂಡು ಅಂಚಿನ ಎಂಕಲ್ನ ಎಲ್ಲಡ್ಲ ಗಣಹೋಮ ಉಂಡು. ಸೊ ಐಗೋಸ್ಕರ ಪಿದಡೊಂದುಲ್ಲೆ ಕೆಲವರ ಸ್ಯಾರಿ ಪಾಡ್ವೆ ಬಟ್ ಈ ಸಲ ರಾತ್ರಿ ಸೀರೆ ಪಾಡ್ಗ ಅಂದುಲ್ಲೆ. ಸೊ ಅಂಚದು ಕಾಂಡೆ ಎಲ್ಲ ಸೀರೆ ರಾತ್ರಿ ಎಲ್ಲ ಸೀರೆ ಅವದಿನ ಬೆಲೆ. ಸೊ ಸಿಂಪಲ್ ಆದ ರೆಡ್ ಕಲರ್ ಸಲ್ವರ್ ಪಾಡ್ದೆ. ಯೂಶ್ವಲಿ ಮಸ್ತ್ ಜನಟ್ಟ ಇಂಚಿನ ಸಲ್ವರ್ ಉಪ್ಪುಂಡು ಅಂಚಿನ ಏನಾಡೆಲ್ಲ ಉಂಡು. ಸೊ ಜಾಸ್ತಿ ಹೇರ್ ಸ್ಟೈಲ್ ಪೂರ ದಾಲ ಇಜ್ಜಿ ಮಿತ್ತು ಕುಜಲ್ನ ಕಟ್ಟುನು ದಯಪಂಡ ಶೆಕೆ ಶೆಕೆ ಯಾನ್ ಇನ್ನಾತೆಗೆ ಪಿದಡೊಂದು ಪಾತಿರೊಂದುಲ್ಲೆ ಕ್ಯಾಮರಾ ತೂತ್ ಪಾತಿರೊಂದಿಜ್ಜಿ. ಹೋಪ್ ಯು ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಪಿದಡೊಂದು ಇತ್ತೇನೆ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಲ್ತು ಬುಡ್ನಿ ದಯಪಂಡ ಬೊಕ್ಕ ಎಂಕ ಪುರ್ಸೊತ್ ತಿಕ್ಕುಂಡ ಇಜ್ಜ ಪೂ ಉಂಡು ಇಲ್ಲಿ ಹಾಕ್ಲಿ ಹೂವ ಮುಳ್ಪಾಡ್ದೆ. ಸೊ ಅಂಚ ಐತೆ ಗಣಹೋಮ ಪೂರ ಅಲ್ಪ ತಯಾರಿ ಆತುಂಡು. ನನ್ನದಾನೆ ಭಟ್ರು ಬರೋಡ ಆತೆ ಭಟ್ರು ನಕುಲು ಬೈದೇರು ಅಲ್ಪ ಪೂರ ಉಂಡತ್ತೆ ಹಿರಿಮನೆಟ್ಟು ಪೂರ ಕೆಲವೊಂಜಿ ಶಾಸ್ತ್ರ ಪೂರ ಉಂಡು. ಶಾಸ್ತ್ರನ ದಾದ ಪನ್ಪೇರು ಕ್ರಮ ಉಂಡು ಪೂರ ಕ್ರಮ ಅಲ್ಪಲ ಪೂಜೆ ಪೂರ ಉಂಡು. ಹಿರಿಮನೆನೇ ಅಂತ ತೋಚ್ಪಾದೆ ನಾ ಕೆಲವು ಒಂಜಿ ರಡ್ಡೆಟ ವ್ಲಾಗ್ ತೋಚ್ಪಾದೆ. ಸೊ ಅಲ್ಪ ಪೂರ ಆದು ನೆಕ್ಸ್ಟ್ ಡೇ ಬರ್ಪೇರು. ಆಲ್ಮೋಸ್ಟ್ ಎವ್ರಿಥಿಂಗ್ ಈಸ್ ರೆಡಿ ಆ್ಯಂಡ್ ವಿ ಆರ್ ಆಲ್ಸೋ ರೆಡಿ. ನನ್ನ ಭಟ್ರು ಬರ್ತದೆ ಪೂಜೆ ಸ್ಟಾರ್ಟ್ ಮಾಡ್ಕೊಡು. ಸೊ ಲೆಟ್ ಮೀ ಗೋ ಔಟ್ ನಾವ್. ಸೊ ಲೆಟ್ ಸ್ಟಾರ್ಟ್ ಟುಡೇಸ್ ವಿಡಿಯೋ. ಫಸ್ಟ್ ಆಫ್ ಆಲ್ ಅವೇನು ಪನೋಡು ಓಕೆ ವೇಟ್ ಕೋಲದಾನಿ ಕಾಂಡೆ ದಾದ ಮಾತ ಕಾರ್ಯಕ್ರಮ ಆವೊಂದಿತ್ತು ನನ್ನ ಯಾನಿಕಲ್ ಎತ್ತೊಚ್ಪಾವೆ ಬಟ್ ಐಡ್ ದುಂಬು ಪಿರಾವುದ ದಿನ ಮಾತೆಲ್ಲ ಏತು ಗಡಿ ಬಿಡಿಟ್ಟು ಪಿರು ಏತು ಪೂರ ಕ್ಲೀನಿಂಗ್ ಆವೊಂದು ಪುಣ ತನಿಷ್ಲು ಕ್ಲೀನ್ ಮಲ್ತದೆ. ಸೊ ಪಿರಾವುದ ದಿನ ದಾದ ಆವೊಂದಿತ್ತು ನಿಕುಲೆ ತೂಲೆ ಆಯ್ ಗೊಬ್ಬರ ಶೋಕ್ಡೆ ಮನಿ ಪಂದೆ ಕುಲ್ಲು ಇಲ್ಲ ಇನ್ನ ಪೆಂಡಿಂಗ್ ಎಂಕೆ ಪಾಡ್ರೆ ಪ್ರೀತು ಪ್ರೀತು ಐ ತಿರ್ಗಿಯಾ ಆಯ್ ಖಾಲಿ ಆಯ್ನನೆ ತೂವಿ. ಬ್ಯಾಕ್ ಟು ಸ್ಯಾಟರ್ಡೇ ಮಾರ್ನಿಂಗ್ ಪಂಡ ಕೋಲದಾನಿದ ಕಾಣೆದ ವಿಡಿಯೋ ಉಂದು. ಇತ್ತೆ ಗಣಹೋಮಕ್ಕೆ ಬೋಡಿತಿ ನಂಚಿನ ಪೂರ ತಯಾರಿ ಆತಂಡು ಪಂಡ ರಂಗೋಲಿ ಪೂರ ಬುಟ್ಪಾದು ಭಟ್ರು ಪೂಜೆಗೆ ದಾದ ಮಾತ ಬೋಡು ಮೇನ್ ಆದ ಅವೇನು ಪೂರ ರೆಡಿ ಮಲ್ತದೀದು ಪೋತೀರಿ ಎಂಕಲ್ನ ಎಲ್ಲಾಡು ಖಾಲಿ ಪೂಜೆತೆ. ಸೊ ಅಂಚಿಲ್ಲ ಕೆಲವ್ದ ಕಲ್ನ ಎಲ್ಲಾಡು ಉಂಡು ಅವಳು ಕೆಲವ್ದ ಇಲ್ಲದ ಪೂಜೆ ಮುಗಿತಿದ್ದು ನೆಕ್ಸ್ಟ್ ಇತ್ತೆ ಇಡೆ ಬರ್ಪೇರು. ಸಂಸ್ಥಾಪಿತೋ ವಾ ಸನ್ನಿಹಿತೋ ವಾ ಸನ್ನಿರುದ್ಧೋ ವಾ ಅವಕಂಠಿತೋ ವಾ ವ್ಯಾಪ್ತೋ ವಾ ಸುಪ್ರಸನ್ನೋ ವಾ ಕ್ಷಮಸ್ವಾದಾನಿದ್ಯಂಗ್ರೋ ಏಕದಂದಾತ್ಮನೆ ವೃಂದಾದೇವಿ ತನ್ನೋದನ್ನೇ ಸರ್ವಜಾ ಗಣಕರುಚಿ ನಿರುದ್ಧಾಂಬೋರು ಛೇದೋ ವಲ್ಲಭಜಾತ ರತ್ನಕರಜಾತ್ರೋಜಲಪೂಜಾ ಸ್ಫೂರ್ತಿಯುಗತಿರಂತರಿಗರೋ ಶ್ರೀಂ ಕ್ಲೀಂ ಕ್ಲೀಂ ಕ್ಲೂಂ ಕ್ಲೀಂ ಗಣಪತಿದೇವರವರಮೇರವಾನೇ ಸ್ವಾಹ ಓಂ ಓಂ ಶ್ರೀಂ ಕ್ಲೀಂ ಗಣೇಶ್ವರಾಯ ನಮಃ. ದುಷ್ಟಂ ನಿರ್ವಪಾಮಿ ಮಹಾಗಣಪತಯೇ ನಮಃ. ದುಷ್ಟಂ ನಿರ್ವಪಾಮಿ ಮಹಾಗಣೇಶ್ವರಾಯ ನಮಃ. ದುಷ್ಟಂ ಪ್ರೋಕ್ಷಾಮಿ ೇಷು ಆಜ್ಯ ಅಧಿಶ್ರುತ್ಯ ಮಹಾದ್ವೇದಪ್ರಾಂಗೇ ಪ್ರಚ್ಛದ್ಯ ಪ್ರಚ್ಛ
ಫೈನಲಿ ನಿಕುಲು ಕೋಲೆದಾನಿ ಕಾಂಡೆ ಎಂಕಲ್ ನಿಲ್ಲಡ ಆಯ್ನ ಅಂಚಿನ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ತೂಯರು ಗಣ ಹೋಮನ್ ತೂಯರು ಅಂಚನೆ ಮೂಲು ಹಿರಿಮನೆ ಟೈನ ಕೆಲವೊಂಜಿ ಕ್ರಮಕಲೆನ್ ತೂಯರು ಮಿನಿ ನಿಕುಲ್ ಮಿನಿ ಎನ್ನಡಕ್ಕೆ ಏನು వచ్చి ಅವು ಪೂರ ದಾದ ಕ್ರಮ ಆಯ್ನಿ ನೀಟಾಗಿ ಎಕ್ಸ್ಪ್ಲೇನ್ ಮಲ್ಪುಲೆಂದು ದಾಯ್ಪಂಡ ಚೂರು ಚೂರು ಗೊತ್ತುಂಡು ಅಂಚ ಬಟ್ ಎಕ್ಸ್ಪ್ಲೇನ್ ಮಲ್ತುಂಡ ನೀಟ್ ಆ್ಯಂಡ್ ಕರೆಕ್ಟ್ ಅದು ಮಲ್ಪೊಡು ಇಜನ ಮನಿ ಪಂದೆ ಕುಲ್ಲೋಡು ಸೊ ಮೈನ್ ಸೆಕೆಂಡ್ ಜಾಬ್ ಯಾನ್ ಮನಿ ಪಂದೆ ಕುಲ್ದೆ ಅಂಚನೆ ಎಂಕಲ್ ನಿಲ್ಲಡ ಆಯ್ನ ಪೂಜೆದ ವೀಡಿಯೋಡು ಎನ್ನ ಹಸ್ಬೆಂಡ್ ತನಿಷನ್ಲ ಮಾತ್ರ ತೂಯರು ನಿಕುಲಿತೆ ಯಾನ್ ಒಲ್ಲೆ ಮೇರ್ದಾಯ್ ಕುಲ್ದಿಜಿರು ಅಂಚ ಇಂಚ ಪೂರ ಜಾಸ್ತಿ ದಾಲ ಎನ್ನರೆ ಪೋಚಿ ಯಾನ್ ವೀಡಿಯೋ ಮಲ್ಪರೆ ಅಂಚಿ ಪೋದಿತ್ತೆ ಬೊಕ್ಕ ಅಂಚೆನೆ ಪುಗೆ ಅಂದು ಒಂಚೂರು ದೂರಲ್ಲ ಕುಲ್ದಿತ್ತೆ ಆತೆ ಬಿದ್ದು ದಾಲ ಇಜ್ಜಿ ಮುಲಿತೆ ಮಾತೆಲ್ಲ ವನಸು ಕುಲ್ದಿರಿ ದಾಯ್ಪಂಡ ಮಧ್ಯಾಹ್ನ ಆತನತೆ ಅಂಚ ಸೊ ಲಾಸ್ಟದ ಪಂತಿಡಿ ಏರ್ ಮಾತ ವನಸು ಕುಲ್ದಿತ್ತೇರೊಂದು ಮಿಸ್ ಮಲ್ಪಂದೆ ತುಲೆ ನಮ್ಮೈತೆ ಸೀದಾ ಅಟಿಲ್ ದಂಚಿ ಪೋಯಾವೆ ಅಲ್ಪ ಎಂಚ ಪೂರ ಅಟಿಲ್ ಆವೊಂದುಂಡು ದಾದ ಮಾತ ಆವೊಂದುಂಡು ತೂಕ ಬಲೆ ತಿರ್ಗಲ್ಲ ಬೆಚ್ಚ ತಗೊಂಡು ಮನೆ ಕೊರ ಪಾಯಸ ಬರ್ಪೆ ಶೇಖರ್ ಸ್ವಲ್ಪ ಬದಿಗೆ ಅದೆತ್ತೆ ಪಡು ಪಡು ಸಾಕು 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 ನಿಮಗೆ ಅಲ್ಲಿಗೆ ಪಾಯಸ ಕಮ್ಮಿ ಆಗ್ತದೆ ಬಟಾಟೆ ಹಾಕಿದ್ರೆ ಅಲ್ಲಿಗೆ ಪಾಯಸ ಕಮ್ಮಿ ಆಗ್ತದೆ ಅಟಿಲ್ದಾಲ ಶುರೂರ್ ದಿಂಚಿದಾಲ ಆವೊಂದಿತ್ತಜಿ ಅಟಿಲ್ ಆಲ್ಮೋಸ್ಟ್ ಆತನು ಅಂಚಿಡು ವನಸ ಅನ್ನಾಗ ಇಂಚಿಡು ಕೆಲವೊಂಜಿ ಎಲ್ಲ ಪ್ರಿಪ್ರೇಷನ್ ಆವೊಂದಿತ್ತನ ಆತೆ ಸದ್ಯಗೆ ಎಂಕಿತೆ ಆತೆ ವೀಡಿಯೋ ತಿಕ್ಕಿನಿ ತನಿಷ್ಲ ಆ್ಯಕ್ಚುಲಿ ಅಟಿಲ್ದೊಂಜಿ ಪೋದು ಒಂಜಿ ವೀಡಿಯೋ ದೇಯ್ದಿತ್ತೆ ಬಟ್ ಅನ್ಫಾರ್ಚುನೇಟ್ಲಿ ಅವು ಡಿಲೀಟ್ ಆತನು ಅಂಚೆನೆ ನಿಜವಾದ ಎನ್ನ ವಾಯ್ಸನ್ನು ಮಸ್ತ್ ಲವ್ ಮನ್ಪುನಕಲೆ ಗೊತ್ತಾವ ಎನ್ನ ವಾಯ್ಸದ ಸ್ಟ್ರೈನ್ ಉಂಡು ವಾಯ್ಸ್ ಓವರ್ ಕೊರರೆ ಆ ಒಂದೇ ಇಜ್ಜಿ ಮಸ್ತ್ ತೆಮ್ಮ ಬರೋದುಂಡು ಬಟ್ ಯಾನ್ ಬ್ರೇಕ್ ತೆತ್ತೊಂದು ಸ್ಲೋಲಿ ಅಂಚೆನೆ ತನಿಷಿಗೆ ಓದಪ್ಪ ಅಂದು ವಾಯ್ಸ್ ಓವರ್ ಕೊರೋದಿಲ್ಲ ವೆನ್ ಐ ಆಮ್ ಗಿವಿಂಗ್ ವಾಯ್ಸ್ ಓವರ್ ಇನ್ನು ಓದಿನ ಬಾಲೆ ಸ್ಯಾಟರ್ಡೇ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ನೀ ಕೆಳಗೆ ಅನ್ ಸಾನಲ ತೊಚ್ಪಾದಿತ್ತು ಜೊತೆ ಸೊ ಅನ್ಶಾದು ನೀಟ್ ಅದು ಎಂಕಲ್ನ ಸಾನದ ಒಂಜಿ ಟೂರ್ ಮಲ್ತಿನ ಲೆಕ್ಕನೇ ಇತ್ತು ಸಾನನ್ ತೂಯರು ಖುಷಿ ಆನಂದ ಎನ್ನುವೆ ಸೊ ఆయన ಅದು ಬೇಗ ಕೋಲದ ವೀಡಿಯೋಲ ಬರ್ಪುಂಡು ಕೆಲವುದಕ್ಕಲೆ ಕೋಲ ತೋಪುನ್ ಪಂಡ ಮಸ್ತ್ ಇಂಟ್ರೆಸ್ಟ್ ಬೊಕ್ಕ ಮಸ್ತ್ ಎಕ್ಸೈಟೆಡ್ ಆದುಪ್ಪೇರು ಮಸ್ತ್ ಜನ ಕೆಲವುದಕ್ಕಲು ಕೋಲದನೇ ವೀಡಿಯೋಸ್ ತೂವೊಂದುಪ್ಪರಿ ಎಂಕಲ್ನ ಇಲ್ಲಡ್ಲ ಉಲ್ಲೇರಿ ತನಿಷ್ ಉಲ್ಲೆ ಈಗ ಅವೇ ಬೆಲೆ ಇಡೀ ದಿನ ಯೂಟ್ಯೂಬುಡು ಮಸ್ತ್ ಸಲ ಕೋಲದ ವೀಡಿಯೋಸ್ನು ಪಾಡ್ದು ತೂವೊಂದುಪ್ಪೆ ಸೊ ನಿಕಲೆಗೇರೆಗಾಂಡಲ ಕೋಲದ ವೀಡಿಯೋಸ್ ತೂವರೆ ಮಸ್ತ್ ಇಷ್ಟ ಆಯ್ತಂಡ ನೆಕ್ಸ್ಟ್ ವೀಡಿಯೋ ಇನ್ನು ಕೋಲದ ಆದುಪ್ಪುಂಡು ಅಂಚನೆ ಒಂದು ನನೊಂಜಿ ಗುಡಿ ಇತ್ತಲ್ಲ ವೀಡಿಯೋ ಯಾನ್ ಆ್ಯಕ್ಚುಲಿ ಒಂದು ವೀಡಿಯೋ ದೇದೀನಿ ಶೇಖರ್ ಅಂದರೆ ಅರಿಡ ವೀಡಿಯೋ ತೆಪ್ಪದೀನಿ ಅವ್ರ ಪಾಪ ಪೂರ ಪೋದು ನೀಟ್ ಅದು ಕ್ಯಾಪ್ಚರ್ ಮಲ್ತೊಂದು ಬೈದೇರು ಇಟ್ ವಾಸ್ ವೆರಿ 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 ಸ್ಲೋ ಮೋಷನ್ ಅದು ದೇಯ್ದೇರು ಯಾನೇ ಪಂತೀನಿ ಆ್ಯಕ್ಚುಲಿ ನೀಟ್ ಅದು ಸ್ಲೋ ಆದ ದೆತ್ತೊಂದು ಪೋಲೆ ಅಂದು ಸೊ ಅಂಚ ಅದು ನೀಟ್ ಅದು ಸ್ಲೋ ಆದ ದೆತ್ತೊಂದು ಪೋತೇರು ಬಟ್ ಇತ್ತೆ ಅವು ಯಾನ್ ಎಡಿಟಿಂಗ್ ಮಲ್ಪುನಾಗೆ ಹೆಂಗೆ ಗೊತ್ತಾ ಒಂದೊಂದು ಏತು ಸ್ಲೋ ದೇಯ್ದೇರಂದು ಒಂಚೂರು ಫಾಸ್ಟ್ ಮೋಷನ್ ಡೆ ಪಾಡ್ದೆ ಒಂದು ನನೊಂಜಿ ಪಂತಿಡು ಕುಲ್ದಿನ ಜನ ಕುಲಾವೆ ಲಾಸ್ಟ್ದ ಪಂತಿ ಅನ್ನ ವೀಡಿಯೋದ ಎಂಡೆಡ್ ಪಾಡ್ದೆ ಅವು ಮಿಸ್ ಮಲ್ಪಂದೆ ತುಲೆ ಓಕೆನಾ ದಾಯ್ಪಂಡ ಆ ಪಂತಿಡಿ ಅಲ್ಲ ಕುಲ್ದೆ ಸೊ ಅಂಚೆನೆ ನಿಕುಲಿದು ಬಟ್ಟು ನಕುಲು ವನಸ್ ಮಲ್ಪುನ ತೂಯರತೆ
ವಿ ಆರ್ ವೆರಿ ಬ್ಲೆಸ್ಡ್ ಆ್ಯಕ್ಚುಲಿ. ಕದ್ರಿ ಮಂಜುನಾಥೇಶ್ವರ ದೇವೇರೆಗ್ ಪೂಜೆ ಮಲ್ಪುನ ಭಟ್ರನ ಅಕ್ಕುಲು ಅಲ್ಪ ವನಸು ಕುಲ್ದಿತ್ತೇರು. ವಿ ಆರ್ ಸೋ ಬ್ಲೆಸ್ಡ್. ಅಕ್ಕುಲು ನಮ್ಮ ಎಲ್ಲ ಬತ್ತದ ವನಸ್ ಮಲ್ಪುನು ಪಂಡ ಒಂಜಿ ಮಸ್ತ್ ಪ್ರೌಡ್ ಫೀಲಿಂಗ್ ಆ್ಯಂಡ್ ವಿ ಆರ್ ಸೋ ಬ್ಲೆಸ್ಡ್ ಅಂದ್ ಎಂಕಲಿಗೆ ಫೀಲಿಂಗ್ ಆಪುಂಡು. ಸೊ ಅಕ್ಕುಲು ಪೂರ ಐಟಿತ್ತೇರು. ಅಂಚೆನೆ ಕದ್ರಿ ದೇವಸ್ಥಾನಕ್ಕೆ ಹೋದು ಉನ್ಪರ ನಿಕ್ಕುಲು ಅಲ್ಪ ಅಡಿಗೆ ಮಲ್ಪುನಾರೆ ಎಂಕಲ್ನ ಕೋಲಾಗ್ಲ ಅಟೇಲ್ ಮಲ್ಪುನು. ಸೊ ಮಸ್ತು ಬ್ಲೆಸ್ಡ್ ಫೀಲಿಂಗ್ ಉಂಡು ನಮಕ್. ಸೊ ಒಂದು ಹಿರಿಮನಿತ ದೇವೇರ್ನ ಕೋಣೆ ಎಕ್ಕಾಡಿ ಯಾನು ವೀಡಿಯೋ ನೀಟಾದ ಫಸ್ಟ್ ದಿಂಚಿತು ಓನ್ ಬದ್ದಿತ್ತಾಡೆ ಎಕ್ಕಾಡೋರ ತೊಚ್ಪಾಯೆ ಇತ್ತೆ ಪಿರೋರ ನೀಟಾಗಿ ತೊಚ್ಪಾಂದುಲ್ಲೆ ಯಾನು ಒಂದು ಎಂಕಲ್ನ ಹಿರಿಮನಿತ ದೇವೇರ್ನ ಕೋಣೆ. ಸೊ ಕೀಪ್ ವಾಚಿಂಗ್, ಓಕೆನಾ? ಶೇಖರ್ ಎಕ್ಕಲಾದ ತೊಂದುಲ್ಲರ ಶೋಕೇಸ್ ಶೋಕೇಸ್ ಅದಕ್ಕೆ ತಿರ್ದು ತಿರ್ದು ಬರ್ತೀನಿ ಫೈನಲಿ ಯಾನಿತ್ತೆ ಬತ್ತದ ವನಸಕ್ಕೆ ಕುಲ್ದೆ ಬಟ್ ನಿಕಲೆಗೆ ಎನ್ನ ಇರೆಟ್ಟು ಮಾತ ಐಟಮ್ಸ್ಲ ತೂವರೆ ತಿಕ್ಕಂದು ಐಪಣ್ಣ ಹೆಂಗೆ ಕೋವೋ ಬೋಡಿ ಅನವಿನ್ ಮಾತ್ರ ಪಾಡ ಅವನು ಇರೆಕ್ ವೇಸ್ಟ್ ಮನ್ಪರೆ ಬಲ್ಯತೆ ಬೊಕೆ ಅನ್ ಉನ್ಪುಲ್ಲ ಚೂರೆ ಬೊಕೆ ಎಕ್ಕಾಡ ಅಟೀಲ್ ದಂಚಿ ಪೋನಾಕ ಗ್ರೀನ್ ಕಲರ್ದ ಒಂಜಿದ ಅದನ್ನ ತಿರ್ಗಾವಂದಿತ್ತೇರು ತೂಯರ ನಿಕುಲು ಅದಾದೇ ಗೊತ್ತು ಗೆಸ್ ಮಾಡ್ತಾರ ಪಾಯಸ ಒಪ್ಪಿಸ್ತದ. ಇಟ್ ವಾಸ್ ನೈಸ್. ಒಂದಂತೆ ಮೂಲೆ ಏಳ್ಸೋದು ಒಂದಂತೆ ನಾನು ಒಂದ್ಸಲ ಆಯ್ತು. ಹಾಂ ಅವೇ ಗೊತ್ತಾನು ಮನಸ್ಸು ಇಲ್ಲ ಮನಸ್ಸು ಗೊತ್ತಿಲ್ಲ. ಸ್ಟೋರ್ Pitu. ಮನಸ್ಸು ಭಾರಿ ಶೋಕ ಆಗ್ತದೆ. ಇನ್ನೊಬ್ಬರ ಕಟಿಪು ಅಂಜೋಡಂತೆ ಸೂಪರ್ ಆಗ್ತದೆ. ಯಾವಾಗ ಬೇಕಾ ಬೇಗ ಬೇಗ ಬಂದರೆ ಮನಸ್ಸು ತುಪ್ಪ ಪತ್ತರ್ಲಿ. ಓಕೆ, ಯು ನೋ ವಾಟ್, ಇತ್ತೆ ಎಂಕ್ ಒಂಜಿ ಆನಿಲ್ಲಾಗ ಬನ್ನಾಗ 4 o'clock ಆದಿತ್ತುಂಡು. ಅಲ್ಪ ಪೋದು ಪೂರ ವನಸು ಗಿನಸು ಬೊಕ್ಕ ಕೆಲವೊಂಜಿ ಎಲೆಲಿಯ ಬೇಲೆ ಪೂರ ಮಂತದ. ಎನಿವೇಸ್ ಕೋಲ ಪಂಡ ಅಂಚನೈತೆ, ವಿ ಡೋಂಟ್ ಹ್ಯಾವ್ ಟೈಮ್ ಮುಲ್ಪ ಇಲ್ಲದೆಲ್ಲ ಪೂರ ಮಲ್ಪೋಡತ್ತೆ. ಸೊ ಅಂಚ ಅವುಳ್ಳೆ ಕತೆ ಯಾನ್ಕ್ ಇತ್ತೆ ಯಾನ್ ಆ್ಯಕ್ಚುಲಿ ಪಿರ ರೆಡಿ ಅವ್ರೆ ಉಂಡು ದಯಪಂಡ ಕೋಲಗು ಪಿರೋರ ನೀಟಾದ ರೆಡಿ ಅವಡು ಉಂದುವೆ ಹಂಗಿಡು ಕೋಲ ಅಟೆಂಡ್ ಮಲ್ಪರೆ ಅಂತ ಅಪ್ಪುಜಿ. ಸೊ ಅಂಚ ಪಿದಡ್ರೆ ಉಂಡು ಪಿರೋರ ಮೀಯರೆಲ್ಲ ಉಂಡು. ಸೊ ಬಿಫೋರ್ ದ್ಯಾಟ್ ಯಾನು ಬೇಗ ಒಂಜಿ ವೀಡಿಯೋನ ಎಡಿಟ್ ಮಂತದು. ಅವು ಆ್ಯಕ್ಚುಲಿ ಲಾಸ್ಟ್ ವೀಕ್ದ ವೀಡಿಯೋ ನಿಕುಲ್ ಆಲ್ರೆಡಿ ತೋದುಪ್ಪರು ಆ್ಯಕ್ಷನ್ ಪೂರ ಆವೊಂದುಂಡು.
ಓ ವಿಡಿಯೋ ಗೊತ್ತುಂಡೆ ಬೀಚ್ ಸೋಮೇಶ್ವರ ಬೀಚ್ ವಿಸಿಟ್ ಮಲ್ತಿದ್ದಿನ ವೀಡಿಯೋನು ಯಾನು ಬೇಗ ಬೇಗ ಎಡಿಟಿಂಗ್ ಮಲ್ತಿದ್ದಿತ್ತೆ ತೆಂಗೆ ಗೊತ್ತು ಅಪ್ಲೋಡ್ ಮಲ್ಪರ ಹಾಕ್ಬಿಟ್ಟು ಜಾನ್ ಗೊತ್ತು ಪರ ಒಂದು 50% ಎಡಿಟಿಂಗ್ ಆತಂಡು ಬೇಗ ಬೇಗ ವಾಯ್ಸ್ ಓವರ್ ಕೊರ್ಪುನಂಚಿನ ಪೂರ ಮುಗಿತದಂಡು ನಾನು ಪೂರ ನೀಟ್ ಅದು ಪೂರ ತೂದು ಅವಿನ ಪೂರ ಅಟ್ಯಾಚ್ ಮಂತದು ಬೇಗ ಬೇಗ ಪಾಡೋಡು ಇನಿಯೇ ಪಾಡೋಡು ಒಂದುಲ್ಲೆ ತಪ್ಪೆ ಮಸ್ತ್ ಲಾಂಗ್ ಬ್ರೇಕ್ ಆಂಡ್ ನಿಕಲೆಗ್ ಐ ಥಿಂಕ್ 4 days ಐದು ಹೆಚ್ಚು ಆಡೋದು ಅದನ್ನು ಗೊತ್ತುಜಿ ವಿಡಿಯೋ ಪಾಡ್ದಿನೇ ಇಜ್ಜತ ಮಸ್ತ್ ದಿನ ಆಡತ್ತ ಅಂದಂಗೆ ಫೀಲ್ ಆವೊಂದುಂಡು ಸೊ ಅಂಚ ಬೇಗ ಬೇಗ ಹೆಂಗೆ ತಿಕ್ಕಿನ 1 hour ಟೈಮ್ ಎಡಿಟಿಂಗ್ ಮಲ್ತದ್ದು ದೀತೆ ವಾಯ್ಸ್ ಓವರ್ ಕೊರ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಯಾನು ಏತ್ ಸೈಲೆಂಟ್ ಅದು ಉಪ್ಪಡ್ಪಂಡೆಲ್ಲ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಬರೋಂದೇ ಉಂಡು ಕೋಲದಾನಿ ಕುಲೋನ್ ಮಲ್ತುಂಡೆ ಆಪುಜಿ ಅವು ಸೈಲೆನ್ಸ್ ತಿಕ್ಕುನೇ ಇಜ್ಜಿ ನಮಕ್ ಬಟ್ ಬೇಗ ಬೇಗ ವಾಯ್ಸ್ ಓವರ್ ಕೊರಿಯೆ ಬೇಗ ಬೇಗ ಪಾಡ್ಗ ಅಂದಲ್ಲ ಒಳ್ಳೆ ಪಣ ಒಂತೆ ಪೊರ್ತು ಕುಲ್ದುಪ್ವಾತೆ ಪಣ ಕೋಲ ಸ್ಟಾರ್ಟ್ ಆನಾಗ ಕೆಲವೊಂಜಿ ಪೂರ ಅಲ್ಪ ಪೂರ ಆನಾಗ ಎಣ್ಣೆದ ಕೊರ್ಪು ನಂಚಿನ ಪೂರ ಕಾರ್ಯಕ್ರಮ ಮ್ಯೂಸಿಕ್ ಬಾರ್ಸು ನಂಚಿನ ಟೈಮ್ ಪಂಡ ವಾಟ್ ಡು ವಿ ಸಿ ಫಾರ್ ದ್ಯಾಟ್ ಇದೆಲ್ಲ ಬಾರಿಸ್ತಾರಲ್ಲ ಹಾಗಾಗಿ ಆ ಸಮಯದಲ್ಲಿ ವಿಡಿಯೋನ ಅಪ್ಲೋಡ್ ಮಾಡಬೇಕು ಅಂತ ಅಂದ್ಕೊಂಡಿದ್ದೀನಿ ಸೊ ಅದೇ ಗೊತ್ತುನೇ ಆತೆ ಅಂಶ ಬೇಗ ಬೇಗ ಎಡಿಟಿಂಗ್ ಮಂತೆ ಯಾನು ಏತ್ ಪಂಡೆ ಅವನೇ ಪನೊಂದುಲ್ಲ ಎಡಿಟಿಂಗ್ ಮಲ್ತೆ ಸೊ ಐದುಮ್ ನಿಕಲೆಗ್ ಪಿದಾಡುನೇ ದುಂಬು ಏನೊಂಜಿ ಎಲ್ಲ ಕತೆ ಕುಲ್ಲೇನು ಪೂರ ಪನರೆತ್ತು ವೀಡಿಯೋ ಆನ್ ಮಲ್ತೀನಿ ಸೊ ಇತ್ತೆ ಪಿದಾಡ್ರೆ ಉಂಡು ಕೋಲಾಗ ಪ್ಲಾನಿಂಗ್ ಟು ವೇರ್ ಸ್ಯಾರಿ ನಿಕಲೆ ಕಡೆ ಪಂಡೆ ಕಾಂಡೆ ಬೊಕ್ಕ ಒಂತೆ ಪೊರ್ತು ಮಾತ್ರ ಒಂಜಿ 12-1 o'clock ಆನಾಗ ಸೀರೆ ಆಲ್ಮೋಸ್ಟ್ ಇಂಕ್ ಆಪುಜಿ ಚೇಂಜ್ ಮನ್ ಫ್ಯಾನ್ ಫ್ರಮ್ ಸ್ಯಾರಿ ಟು ಸಲ್ವರ್ಗೂ ಶಿಫ್ಟ್ ಆಪೆ ಇಡೀ ದಿನ ಸ್ಯಾರಿ ಪಾಡ್ದು ಕುಲ್ಲರೆ ಏರೆಗ್ಲ ಆಪುಜಿ ದುಂಬೂರು ದಿಂಚ ಸೀರೆ ತುಟ್ಟಿನಕಲು ಏಪಲ ಸೀರೆ ಪಾಡಿನಕಲೆಗ್ಲ ಸಾಕಾಪುಂಡು ಸೀರೆ ಹೊರದಿತ್ತು ದಕ್ಕಗ ಹಾಕಲೆಗು ನಾರ್ಮಲ್ ಅಕ್ಕಲು ಪಾಡು ನಂಚಿನ ನೈಟಿಗೆ ಶಿಫ್ಟ್ ಹಾಕ ಅದು ಮಾತ್ರ ರೆಗ್ಲ ಫೀಲ್ ಆಪುಂಡು ಅಂಚಿನ ಎಂಕಲ ಫೀಲ್ ಆಪುಂಡು ನಮಕಂತೂ ದುಂಬೆ ಅಭ್ಯಾಸ ಹಿಡಿದಿರ ಸೀರೆ ಹಿಡಿತಿದ್ದು ಸೊ ಅಂಶ ಒಂತೆ ಪೂರ್ತು ಸ್ಟಾರ್ಟಿಂಗ್ ಒಂತೆ ಪೂರ್ತು ಜನ ಪೂರ ಕಮ್ಮಿಯಾಗಿ ನೆಟ್ಟ ಹಾಪಂಡ ಗಗ್ಗರದಿ ಬುಕ್ಕ ಕೆಲವೇರು ಪೂರ ಪೋಪಿರತ್ತೆ ಆದ ನೆಟ್ಟ ಒಂಚೂರು ಸ್ಯಾರಿ ದೆನ್ ಶಿಫ್ಟಿಂಗ್ ಟು ಸಲ್ವರ್ ಓಕೆ ನಾಕಿಂಗ್ ದ ಡೋರ್